ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ ಫೋರ್ ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Comedy Premier League, Comedy Premier League, Comedy Premier League. ಇಲ್ಲವೇ ಓ ಶಿವರಾಮ? ವಾ ಪಪ್ಪ. ಈ ಪೊಣ್ಣು ಗಣಪತಿ ಬೀದಿ ಕಟ್ಟುನ ಸೂತಾಣಂಬೆ. ಇಜ್ಜಿ ಓಂಡು. ಅಳಮೂಳು ಭವಾನಿ, ಓ ಭವಾನಿ, ಒಂದು ಅಳಕ್ಕ ಸೈದುನುಬೆ. ಓ ಭವಾನಿ. ತಕ್ಕಂಡ್ರ ಗುಟ್ಟಿ ಬಲೆ ಬಲೆ ಪೋಡಿ ಒರ್ಚಿ ನಾಯಿಜ್ಜಿ. ನಾಯಿದ ಬೋಡಿಗೆ ಎತ್ತು. ಬೊಕ್ಕ? ನಿನ್ನ ಬೋಡಿಗೆ. ಏರು? ಯಾನು ಗೋವಿಂದೇಂದು ಗೋಂಕು ಗುಡ್ಡೆ ಹಿಡ್ದು ಐದುನಾ. ಆ ಎನ್ನ ಮಗಳೆಂತ ಇರೋತ್ತನೆ ಗೋಂಕುಟ್ಟೆರ್ದು. ಅಂದು ಅಂದು. ಒಳ್ಳೆ ಕುಂದಿಯೇರು? ಒಂದು ಗೋಂಕುದ ಬೀಜ. ಎನ್ನ ಮಗೆಯ. ಆ ಮಗೇನಾ? ನಂದು ನು ನಿನ್ನ ಮಗಳೇನು ಮಗೆ ಮದ್ಮೆ ಅಲ್ಪುನ ಅಂದು ನಿಗಂಟು ಅಲ್ಪ ಆಯ್ತು. ಆ. ಅಣ್ಣಂದು. ಆಯ್ ಕಂಡ್ರ ಕೊಟ್ಟಿ ಪೋಪೆ ಬಂದಿತ್ತೆ ನಿಕಲ ಒಲ ಸರಿ ನೀ ಬರ್ಪುಣು ಒಂದು ಕುಳ್ಳುಲೆ ಕುಳ್ಳುಲೆ. ಆವು ಆವು ಆವು, ಓಲು ಮೂಲು ಕುಲ್ಲೋಡ. ಓ ಸೂಪುಡು ಕುಲ್ವಾರ. ಮೂಲೆ ಕುಲ್ಲು. ಯಾಣದಾಯ್ತು ಅವಳು ಕೊಡು. ಈ ಬಲ ಜೆಪ್ಪು ಮಟ್ಟೆಲ್ದು ಬಲ. ಓಳು ಮೈ. ಆರೆ ಜಪ್ಪರೆ ಲೆತ್ತಿನತ ಯಾಣದ ಪೋಯಿನ. ಅವು ಜಪ್ ಜಪ್ಪರೆಂಜಿ ನಾವು ಆಸಿಗೆ ನಾವು. ಆರು ಲೆತ್ತು ನಿಮ್ಮ ಹೋಗ್ತೇಡಿ. ಕುಳ್ಳುಳು. ಒಂದು ಪಣ್ಲೆಕ ಪುದರ್ದಾಯ್ತು. ಎಣ್ಣವ? ನಿನ್ನನೆ ಮರೆಯ ಬೊಕ್ಕೆ ಏರ್ನ? ಎಣ್ಣ ಶಿವರಾಮ ಎಂದು. ಆ ಶಿವರಾಮೆ. ಆ. ಸಾಳೆ ಪೋತಾನ. ಆ ಮುರ ನೀವು ಓಟ್ ಮಾಡ್ರೆ ಒತ್ತ. ಹ್ಮ್ ಬೇಳೆದಾಯ್ತು ಅಂಪುಣೆ. ಯಾಣ? ಈ ಮರೆಯ ಬೊಕ್ಕೆ ನಮ್ಮಣ. ಯಾಣ ಕಳ್ಳದ ಕೊರಡು ಪುಣಿಂದು. ಅಂದ್ ಮರೆಯ ಕಳ್ಳದ ಕೊರಡಂದು ಅಲ್ಪದಾಯ್ತು ಅಂಪುಣೆ. ಅಲ್ಪ ಇಮಾನದ ಕುಣಿ ಈ ಪೊಂಜೋದ ಆಯ್ತ ಬಿಪ್ಪುರ್ತಿ ಮಾತೇರ್ನಪ್ಪ ಕಳ್ಳದ ಕೊರಡೆ ಎರಡಲ್ಲ ವಿಮಾನ ದೆಕ್ಕುವೆರ ಯಾಣ ಕಳ್ಳದ ಕೊರಡು ಕಳ್ಳ ಲಕ್ಕವನ ಬೇಲಿಡು ಪುಣಿಂದು. ಆ ಕಳ್ಳ ಲಕ್ಕೋಣೆನಾ? ಕಳ್ಳಕ್ಕವಣೆ. ಆ ಪಣ್ಲೆಕ ಆಣಗ್ ಪಾಡುನ ಅಭ್ಯಾಸ ಉಂಡಾ? ಅಂಚಿನ ಅಭ್ಯಾಸದಾಳ ಇಜ್ಜಿ ಪಾಡುನವರ. ಎಡ್ಡಾನ್. ಮುರಾಣಿ ಟೈಟ್. ಆ ಮುರಣಿ ನೇಮದ ನಮ್ಮೆರ ಒತ್ತೆ ಮಲ್ತಿನಕ್ಕೆ ಮೂಜಿ ಗುಪ್ಪಿ ಕಲಿ ಬರ್ತೀನಿ ಆಚೆ. ಆ ಒತ್ತೆ ಮಾತನ ಮಾತ್ರ ಬರ್ಪುಣೆ. ಆ ಒತ್ತೆ ಮಲ್ತಿನ ಮಾತ್ರ ಬರ್ಪುಣಿ. ಒತ್ತೆ ಮಂತಿ ಚಿಂಡ. ಒತ್ತೆ ಮಲ್ತಿಜಿಂದ ಅತ್ತೆ ಪೊಂಡು ಎಣ್ಣೆ ಹಚ್ಚಿಗೆ ಬರ್ಪೇನೆ. ಅಣ್ಣ. ಏಯ್. ಆ. ನು ಪೊಂಜು ಬಾರಿ ಜೋರು ನುಮ್ಮೆ. ದಾಯ್ತ ಕಂಚೊಂಡರು. ಅಲ್ಲ ಲೆಪ್ಪುನ ಇಂಚ. ಅಣ್ಣ ಪಾಡು ಬರ. ವಾ. ಪಾಡು ಬರ ಅಂತ. ಯಾಣ ಅವೇ ಈ ಏತು ಬರ್ತು ಕೇಳುವ ಅಂದ್ ಕಾತು ಗುಲ್ದಿನ. ಅಂಚತ್ ಪಾಡುನ ಅಭ್ಯಾಸ ಉಂಡ ಅಂದ್ಕೆ ಎಣ್ಣೆ. ಅಂಚನ ಅಭ್ಯಾಸ ಅಂದ್ ದಾಲಜ್ಜಿ. ಮುರಣಿ ನೇಮದ ಟೈಟ್. ಬಾಕಿ ಒತ್ತಾಯ ಮಲ್ತೆ ಒಂಜಿ ಒರ್ಮ ಗ್ಲಾಸ್ ಕಲಿ ಬರ್ತೆ. ಆ, ಒತ್ತೆ ಮಂತನ ಮಾತ್ರ ಬರ್ಪುಣೆ. ಅನ್ನಂದು. ಒತ್ತೆ ಮಂತಿ ಚಿಂಡ. ಒತ್ತಾಯ ಮಂತದಿಂದ ಆಚೆ ಭವನೆ ನಾನು ಎನ್ನಾತಿಗೆ ಬೋದು ಪರ್ಪುಜ ಪಳ್ಳೆಕ ಭವನಿಗೆ ದಾಲ ಪಾಡ್ನ ಅಭ್ಯಾಸ ಉಂಡ. ಚೀ ಅಣ್ಣದ ಆಯ್ತ ಮಾತನ್ನೆ ಎಬೆ ಚೀ. ಅಂದ್ಯ ಪೊಣ್ಣು ಒಂಜು ಮತ್ತ ಕಲಿಗಂಗಸರ ಮುಟ್ಟಾರ ವಲ್ಲಿ. ಅವಳ ಒಂಜಿ ಪೊಣ್ಣು ಇಲ್ಲಾಡಿತ್ತುಂಡ ಲಚ್ಚಿಮಿ ಇತ್ತಿಲೆಕ್ಕ. ಅಂದಪ್ಪ ಅಣ್ಣದ ಆಯ್ತ ಬಂದ್ಪಾರು ಎಂಕು ಸೋಮವಾರ ಬುಕ್ಕ ಶುಕ್ರವಾರ ಎಂಕು ವೃತ್ತ ಆನಿ ರೆಡ್ಡು ದಿನೇನ್ ಪರ್ಪುಜಿ. ಬೊಕ್ಕದ ಹಿಂದಿನ. ದಾಯ್ತೀರ್ ಮರ್ಮೇನೆ ಮರ್ಯಾದೆ ಒಂದು ನಂಕ್ ಪಂತಿನ. ಒಂದು ವೈದ್ಯ ಹೇಳಿದ್ದು ಡಿ ಎಸ್ ಪಿ, ರೋಗಿ ಬಯಸಿದ್ದು ಡಿ ಎಸ್ ಪಿ. ದೇಪ್ಪ. ಇರ್ದ ಆಯ್ತಪ್ಪ. ದಾಯ್ತವ. ಇರ್ಬಿಟ್ಟಕ್ಕೆ ದವಸ ಮಾತೇರ್ನ. ಒಗದಾಯ್ತಾ. ಪೊಣ್ಣನ್ಲೆಪ್ಪ ರಂಡ್ಲೆಪ್ಪ. ದಾನೆ ಮರ್ಲಿಕಟ್ಟು ಕಣ್ಣು ಕುತ್ತ ಮಂಗ ದಾನೆ ಈ ಇತ್ತ ಬಣ್ಣದ ದಿದಿ ಮಾತಾಪಣಬೆ ಮಂಗ ಕಣ್ಣು ಕುತ್ತರುಂಡು ಈ ಮದ್ಬಾಬ್ರ ದುಂಬೆ ಅನಿಕ ಬಣ್ಣದ ಬಾಬೆ ಇರ್ಕುಲ್ಲಣ್ಣ. ವೈಕ್ಳ ಮದಿಮೆ ಅಡು ಇರ್ನ ಮಗಳನ್ನ ಚಿಮ್ದಂಡ ಪಾಡ್ದು ಕೇರ್ತಿಜ ಅನುಪ್ಪರಲ್ಲಿ. ಆಯ್ತಬೆ. ಹೌದಾಯ್ತು ತಂದ ಎನ್ನ ಬೀಡಿ ಅತ್ತ ಚಿನ್ನ ಏನು ಮಂಡೆ ಚುಡುಲೆ ಆಯ್ ಬಣ್ಣೆ ಲೆಪ್ಪಲೆ ಬಣ್ಣೆ ಲೆಪ್ಪಲೆ ಅಂತ ಬಂದಿಲ್ಲ ಮಂಗೆ. ಒಕದ ಆಯ್ತ ಅಂದು ಇತ್ತೆ ಈ ಪರಂದ್ರಾಕ್ಲೆ ಮತ್ತ ಪೇಂಟೆಡ್ ಪೊಣ್ಣೆ ದಿಕ್ಕುಜಿಗೆ ಅಂದು. ಅಂದ. ಅನ್ನಂದು ఒక ಇತ್ತದ ಚವಣರತೆ ಭವನಿ ಒಂಚೂರು ತಂಗಣ ಮಂಗಣ ಮಾತ ಇಪ್ಪುಂಡು. ಉಪ್ಪಪ್ಪ ಅಮ್ಮಗೆ ತುಪ್ಪನ ಮಗ ಕುಪ್ಪಂದು ಉಪ್ಪುವ. ಅಂಚತ್ ಅತಿಯ ಭವಾನಿ. ಈತ ಪೊರ್ಲು ಈತ ಜವಾನಿ ಉಲ್ಲ ಮಾರೈದಿ ಒಂಜಿ ಬಾಲೆದ ಅಪ್ಪೆ ಅಂದ್ ಗೊತ್ತೇ ಆಪುಜಿ. ಐಕಟ ಏನ್ ಸಂತೂರ್ ಸಾಬುಂಡಿ ಮೀಪುಣೆ ಅಂತತ್ಯ ಒಂಜಿ ಸಜ್ಜೆ ಅದು ಜರ್ಸಿ ಪೆತ್ತದ ಲೇಕ ಅಣ್ಣದ ಆಯ್ತು. ಈರೆಂಚಿನ್ ಪುಗರ್ನಗ ಎಂಕ ಪುಗೇರ್ ತುಕನ ಗೋಪಾಲ ನೆನ್ನುಂಡು ಆಯ್ಲ್ ಇರ್ಲೆಕೋನೆ ಎಂಕ ಗಾಳ ಪಾಡ ಒಂದು ಪೇಂದು. ದಪ್ಪ ಒಂಜಿ ಸಂಗತಿ ಇಡಲಗೆ. ದಾಯ್ತಮೆ. ಒಂಜಿ ಸಂಗತಿ ಇಡಲೆ ಅಂದು. ದಾಯ್ತ ಅಂದು. ದಾಯ್ತ ಗೊತ್ತುಂಡೆ ಯಾನ್ ಮಗಳೇನೋ ಜ್ಞಾಪುಜಿ. ಹೌದೇ. ಅಪ್ಪೆ ಬರ್ಲು ನೆನಪ್ಪೆ ನಪ್ಪೆ ಅಂದು. ಈ ಮಗಳನ್ನೇ ಮದ್ಮೆ ಅಲ್ಲ ಅವ ಅಪ್ಪೆಂಕ ಅಪ್ಪು ನಂದಾಜಿಂದು. ದಾಯ್ತಣ್ಣ. ಏನಾಗ ಮಗಗ್ ರಡ್ಡು ನಿರ್ಣಿಯ ನಿಕ್ ಪೇರುಗ್ ವೈದ್ಯನಾಗ ಎರ್ಮೆದ ಕ್ರಾಯದಾಯ ಎಂದು. ಜಪ್ಪ ದಾಯ್ತಪ್ಪ ಪೊಣ್ಣನ್ಲೆ ಪೆರನ್ಲೆಪ್ಪ. ನಿಕ್ಕದಾನೆ ಬ್ಯಾರ್ಪು ಬೊಗ್ರ ಏನ್ ಪಣ್ಣಕ್ಕ ಪೊಣ್ಣ ಲೆಪ್ಪ ಅಂದ್ ಏನು ಬೀಡಿ ಆತಿಜಿ ಮೇ ಅಣ್ಣ. ವಾ. ಇರ ನೂಲು ಪಾಡ್ರೆ ಗೊತ್ತುಂಡ? ಒಯ್ಕ್ ಸೂಜಿಗ. ಬೀಡಿಗ್. ವಾ ಎಂಚಿನ ವನ್ಪೆ ಭವಾನಿ. ಎನ್ನ ಬೊಡೆದಿಗೆ ಯಾನೆತ್ತ ನೂಲು ವಾಡೊಂತಿನ ಅಂದ. ಆಳು ತೀರಿ ಪೋಯ್ ಬೊಕ್ಕ ಬರಿತಿಲ್ಲದ ಗಿರ್ಜಾಗಲ ಯಾನೆತ್ತ ನೂಲು ವಾಡೊಂತಿನ ಅಂದ. ಬೀಡಿಗ್. ಅಂದಮ್ಮೆ. ಮೇರೆ ಪಾಡ್ಲ ನೂಲು ಮಿನಿದೆ ತೀತನ ಮೂಜಿ ಸೀರೆ ಮಲ್ಪೊಳಿ. ಆಯ್ತಮ್ಮೆ ಹೊಕ್ಕಡೆ. ಅಣ್ಣ ಎನ್ನ ಬೀಡಿಗಂತ ನೂಲು ಪಾಡಲಿಯಾ? ಎನ್ನ ಬೀಡಿಗಂತ ನೂಲು ಪಾಡಲಿ ಬಂಗಾ ಬಂದತ್ತೆ. ಈ ಒಂಜಿ ಆಯ್ತೇ ಬಾವಡಿ ಬೊಕ್ಕಡೆ ಒಂಜಿ ಪುನಃ ತುಂಬಿನಾಗ ದಾಲ ಬಂಡ್ರೋಚಿ. ಅಂತತ್ ಅಂತತ್ ಪುನಃ ತುಂಬಿನಾಗ ಪುನಃ ಕುಂಟುದುನ್ನಾವ ಅಂದ್. ಎಂಕಲ ಒಳ್ಳು ನೆನ್ನ ವೇದನೆ ಮನ್ಪುಣೆ. ಅಂದ. ಅಣ್ಣ ಪಾಡ್ಲನ ಬೀದಿ ನೂಲು ಪಾಡ್ಲನಂತೆ. ಅತ್ತಿಯ ಭವಾನಿ నువ్వు ನಿನ್ನ ಕಂಡನೆಂಚೆ ತೀರ್ಬೋಯಿನ? ಅಣ್ಣ ನೂಲು ಪಾಡ್ಲೆ ಈರ್ದಾದ ಪನ್ಪರಣ್ಣ ಎನ್ನ ಕಂಡನೆಂಚೆ ಬಂಗಾರ ಲೆಕ್ಕನ್ನ ಮನುಷ್ಯ ಅಣ್ಣ ಬಂಗಾರ ಲೆಕ್ಕನ್ನ ಮನುಷ್ಯ ಅಂದಣ್ಣ. ಅರೆಗೆ ಬೀಡಿ ವೈಪುನವಾಡು ಪೊಡಿ ವೈಪುನವಾಡು ಒವ್ವೇ ಒಂಜಿ ದುರಭ್ಯಾಸ ಇಜ್ಜಣ್ಣ ದುರಭ್ಯಾಸ ಇಜ್ಜಣ್ಣ. ನಮ್ಮ ಶಿವರಾಮ ಇಂಚೊಳಗೆ ಒಂಜೇ ಒಂಜಿ ದುರಭ್ಯಾಸ ಇಜ್ಜನ್ಗೆ ಒಂಜಿ ಬಾಳೆಂಚ ಆತ್ ನಂಬ. ಈ ಸಮಾಧಾನ ಅಂತೋನಿಯ ಭವಾನಿ ಈ ಸಮಾಧಾನ ಅಂತೋನು. ಅಪ್ಪ ಈರಂತೆ ಕಂಟ್ರೋಲ್ ಮಾಡ್ತೊಂಡ್ಲೆ. ಈ ಕುಲ್ಯ ಭವಾನಿ ಈ ಕುಲ್ಯ ಅತ್ ಒಂಜೇ ಒಂಜಿ ದುರಭ್ಯಾಸ ಹೆಚ್ಚಿಗೆ ಒಕ ಎಂತ ತೀರ್ವೋಯ್ನೆಂಚ ನೆರ್ದು ಮಲ್ಲ ದುರಭ್ಯಾಸ ಉಂಡ. ಅಣ್ಣ ಪಣ್ಣಕ್ಕೆ ಇರ್ನ ಬಡಿದೆಂಚು ತೀರ್ತನೆ. ಅವು ಲುಂಗಿ ನಿಂಗುದಿತ್ತು ನಿಮ್ಮ ಅವು ಒಂಜಿ ಮಲ್ಲ ಕತೆಯ ಭವಾನಿ. ಒಂದು ಈ ಮದ್ಮೆ ನಿರ್ದುಕ ಅವೆಂಚಿನ ಅವು ಮೂಣು ಎಂಚಿನ ಉಂಡತ. ಅವ ಆಣಿ ಮೂಣು. ಐಕ್ ಮೈರಜ. ಈ ಸರ್ತಿ ಬೋಡುದಿಲ್ಲ ಮಸ್ತ್ ಅರ್ಸಂಡ್ ಕಾಪು. ಏನ್ ಬರೋಡ ಏನ್ ಬರೋಡ ತೊಂದರೆ ಜತ? ತೊಂದರೆ ಜಿರು ಇರ್ನಾತಿಗೆ ಕುಳ್ಳೋಡು ಮೂಲೆ ಇಟ್ಟು 30 ರೂಪಾಯಿ ಅಲ್ಲಿ. ಏನಾಯ್ತು? ಜೀರೋ ಕೊಡೊಡ್ಚಿ. ಇರುವತ್ತಂಡ ಬೊಕ ಅಮ್ಮೆರ್ಲ ಅರ್ಪೇರು ಅವ ಬೊಕ ಅಣಿ ಮುಣು ಬೋದು ಎಂಗ್ಲ ಕುಟುಂಬದ ನೇಮ ಗೋಯ್ಲಕ್ಕ. ಏನ್ ಬರ್ಪು ಜಾವ ಮಗ ಒಂದರ್ಡ ಕೊರು ಮಗ ನೂಲು ಬೀಡಿ ಹತ್ತಿ ತಿಂದು. ಎಂಕದ ಹೇಗಿಯಾ? ಅವ್ ನೂಲು ಪಾಡ್ಲೆ ನೀರು ನೂಲು ಪಾಡ್ಲೆ. ಚೆಕ್ ಕಂಡ್ರ ಹುಟ್ಟಿ ಒಳ ಮಂಚೊಳಮೆ నువ్వు ఎనడ నూలు పాడుపాదు నీకు ತಂಗಣ వంಗಣ ಪಾತೆರನ್ನ ಸಾಧಿವಾವರೆ. ಅದು ಪಳ್ಳಕ್ಕಿರ್ನ ಬೊಡೆದಿಂತ ತೀರ್ತಾನೆ ಅಂದ್ವಣ್ಣ. ಅವನಿ ಮಳ್ಳ ಕಥೆಯ ಭವಾನಿ. ದೇವಪ್ಪ ಆಯ್ತಮ್ಮೆ. ಅಳ್ತ ಕೈದೆ ಪುಳಿ ಜನ ಕತೆ ಬೋದು ಕಾದಂಬರಿ ಅವು. ಮಲ್ಲೆ ಜನ ಈರ್ದಿಲೆ ಮನಸ್ಸು ಎಡ್ಡೆತ್ತು ನಾಂದು. ಏರ್ನ ಮೆರ್ನ ಇರೆಗೈತ ಅಣ್ಣೆ ಬರ ಗೊತ್ತಿಜ್ಜಿ. ಆಯ್ತಮ್ಮ ಒಕ್ಕಡೆ ದಿನಲೆ ಅವನಿ ಮಲ್ಲ ಕಥೆಯ ಎನ್ನ ಬೊಡೆದಿನ ಮಂಡೇಡು ನಿಲೀಕೆ ಪೇನಿಯ ಊರ್ ದಾಖಲು ಮಾತ ಪಂಡ್ರ ಸುರು ಮಂತೀರಿ ಇನ್ನ ಬೊಡೆದಿನ ಮಂಡೇಡು ಪೇನುಂಡು ಪೇನುಂಡು ಯಾ ನಿಂಚ ಪೋದು ತೂಪೆ ಮಂಡೇಡು ಮಿಜಿ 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 ಮನೊಂದುಂಡು ಒಂಜಿ ಪೇನು ಏನಂತ ಇಂಚ ತೆಲ್ತೊಂದುಂಡು ನೆಕ್ ಆಯ್ತಾ ಪುಣ ಬಣ್ಣಗ ಏರ ಬಂಡೇರ್ ನೆಕ್ ಮರ್ದ ಹಾಕೋಡು ಉಂಡು ಅಂಚ ಇಲ್ಲಡು ಕಂಡು ಹೋಗೋಣ ಎಂಡೋ ಸ್ವಲ್ಪ ನೆತ್ತನಿಯ ಪೊರ್ಲು ಮಂದೆಗೆ ಹಾಕಿನಿ. ಪೇನ್ ಸಾಯ್ತುಂಡ? ಪೇನು ಬದುಕುದುನು ಬೊಡೆದಿ ಸಾಯ್ತೋಲಿಯ ಅಂಚಿನ ಮಾತಾವಸ್ತೆ ಪಲ್ಲೆಕ ನು ಕಂಡನೆದಾಲ ತೀರೋಡ್ನ ತುಂಬು ಮಂತದೀತೇರಾ? ಮಂತೇರಪ್ಪ ಅವೇನೆ ತನಿಕ್ಲಿನ್ ತುಯಿರ ವತ್ತನೆ ಅಂಚತ್ಯ ಇಂದುದಲ್ಲ ಮಂತೀತೇರಪ್ಪ ಎಂಕಲ ಜೀವಮಾನಗ ಬೊಡೆನಾತ ಮಂತೀತೇರು. ಅನ್ನ ದಾದವಂತೀತೇರಿಯ ಸಾಲ ಈ ಸಾಯ್ತಮೆ. ಅಂಚತ್ಯ ಭವಾನಿ ಈ ಸಾರಿ ಮಾತ್ರ ಬದಿ ಮಾತ್ರ ಕೊರೋಡು ಎಂಕಲ್ನ ಜವಾನಿ ಅದು ದಾಯ್ತಣ್ಣೇರು ಪೊಣ್ಣಲ ಬೋಡು ಬದಿಲ ಬೋಡು ಪಂಡ ಎಂಚ ಪೊಣ್ಣಲ ಬೋಡು ಬದಿಲ ಬೋಡು ಪಂಡ ಎಂಚ ಅಂದೆ ಅಂಚನ ಪೊಣ್ಣು ಬೊರ್ಚಿ ಬದಿ ಮಾತ್ರ ಕೊರ್ಲಿ ಬಗದ ಆಯ್ತಾಯ ಅಂಚನಲ ಮಲ್ಲೆತ್ತು ನಾಲ ಕೊರ್ಜನ್ನಲ ಒಂಜಿ ನಾಲು ಮರ ಅಂಡಲ ಕೊರೋಡು ಅಣ್ಣದ ಆಯ್ತ ಬಾತೆರ್ನೆ ನಾಳತ್ತು ಎಣ್ಮ ಕೊರ್ಕ ಒಯ್ತ ಪೆಳತ್ತಾಣ ಅತ್ತು ಬಪ್ಪಂಗಾಯ್ದ ಅಪ್ಪ ದಾಯ್ತವೆ ಈರ್ದಾಯ್ತ ಬಪ್ಪಂಗಾಯ್ದ ಸೇವರ ವಾತೇರ್ನಿ పొన్నన్ లెప్పరన్లెప్ప కట్టేస్తుంది మూడు ನಿಕ್ ತಾನೇ ಅಮಸಾರ ಮಾರ ಎಂಗಲ ಬೀದಿ ಆತ ಜಿಂದ ಎಂಗಲ ಮಂಡೆ ಹೆಚ್ಚುಲ್ಲ ಆಯ್ತು ಏತ್ ವರ್ತ ಆಪುನಿ ಅಂದ ಸಾವ್ದ ಮುಳು ಪಡಿಕಾಯ್ತು ದಮ್ ಕಟ್ಟು ದಾಳವಲ್ಲಿ ಎಂಕ ಮುಳು పొన్నన్లలే ಪುಜಿ ಸಾವ್ದ ಉಂದುಂತು ಐವಂಡ ಸುರು ಪೊಣ್ಣುದು ಯಾರೋ ಐದು ನತ್ತ ಅಂಚ ಪೋರ್ತುರ್ದು ಪಡ್ಕೆ ಹತ್ತಲೆ ಕಾಪುನ ಅತ್ ಸುರು ಪೊಣ್ಣು ತೀರ್ವತ್ತ ನೇರ್ನ ಪೋಡಿದು ಪಡಿಕೆ ಪುಂಡಿ ಇದು ಆಯ್ತಾನ್ ಪೇ ಭವಾನಿ ಯಾನೆನ್ನ ಪೊಣ್ಣಂತು ಯಾರು ಓಣ ಚಡ್ಡಿಡೆ ಪಡ್ಕೆ ಆಯ್ತು ಅಂದ ಪೋಡಿದು ಅಲ್ಲ ಮಲ್ಲ ಗಡಸುಲಕ್ಕೆತ್ತೊಲಿ ಶ್ರೀರಾಮ ಇದು ರೋಪಣೆ ಯಾರು ಮದ್ಮೆ ಆಪಿನ ಪೊಣ್ಣನ್ ಲೆಪ್ಪುಗಂತ ಪೊಣ್ಣ ಅವಳಿಜ್ಜಾಲು ಆಲಲ್ಪ ಗುಡ್ಡೆಡ್ ಕಬಡ್ಡಿಗೆ ಬೇರೆ ಬತ್ತಲೆ ಆ ಸೇರ್ಕನ್ನಕ್ಲೊಟ್ಟಿಗೆ ಅಕ್ಕಳಿನಿ ಮೇಚ ತಂಬೆ ಮೇಚು పొన్ను వేరే బತ್ತಿನ నాల సావు జమ్మెచ్చి ಆಯ್ತು అయినా ನಡ ಬಂಡೆ ನಾಲ್ಕು ಮುರಗಲ್ಲು ಅಕ್ಕಡೆ ವರ್ಕ ಅಂದು ಊರ ಮಲ್ತಿ ನೀರು ಬೇರೆ ಬನ್ನಿ ಬೇರೆ ಅವಸರ ಮಲ್ತಿನಿ ಕತೆ ಸೀದಾ ಬತ್ತೀನಿ ರಪ್ಪ ಬತ್ತೀನಿ ಈರ್ ಬಸ್ ಓಲ್ ಜಪ್ಪರೆ ಹಾಕ್ತೀನಿ ಅಲ್ಪ ಕಪ್ಪು ನಾಯಿ ಅಂತಿತ್ತು ಆ ಕಪ್ಪು ನಾಯಿ ತಲ್ಪತ್ತ ಬೇರೆ ರಡ್ಡು ಸ್ಟಾಪ್ ಅಲ್ಪ ಜೊತೆ ಅಲ್ಪ ಅಡ್ದು ನಡ್ತಂದ ಇದ್ದೀನಿ ಕೆ ನಗಮನ್ ಪೆರ ಮೂಲು ಸರಿ ಕಟ್ಟದ ಗಡಂಗಿಜ್ಜಿ ಗಡಂಗ ಅವಳು ಮಾತ್ರ ಪುಣಿ ಧರ್ಮದೇ ಈರ್ದ ಆಯ್ತಾ ಬಂದ್ ಪರಣ್ಣ ಹೆಣ್ಣ ಮಗಳು ಹುಷಾರು ಬಂದು ಭಯಂಕರ ಹುಷಾರು ಹಾಲು ಕಬಡ್ಡಿ ಗೊಬ್ಬನ ಭಯಂಕರ ಹುಷಾರು ಅಂತ ಹಾಲು ಕಬಡ್ಡಿ ಗೊಬ್ಬನಗ ಹೊರ ಪತ್ತುಂಡ ಮುಖ ಬುಡ್ಪುಣೆ ಜಲಂತ ಅಳಮೆ ಈ ಬಾಯ ಪತ್ತುಂಡ ಉರ್ರಗತ್ತು ಮಾರ ಈತ ಒಳ್ಳೊಳ್ಳಿಯ ಮಕ್ಕಳು ಒಳ್ಳೊಳ್ಳಿಯ ಅಯ್ಯೋ ಎನ್ನ ಮಕ್ಕಳು ನಾಚಿಗೆಡ್ ಬರ್ಪಣ ಪೊರ್ಲು ತುಲೆಗೆ ಅಲ್ಲಿ ನಾಚಿಗೆ ಜಾಸ್ತಿ ಅಲ್ಲಿ ನಾಚಿಗೆ ಅಪ್ಪೆ ಅಪ್ಪೆ ತುಂದು ಗೋಂಕುರು ಕಪ್ಪೆ ಅಪ್ಪೆ ಏರಿ ಅವು ಬಿನ್ನೆರತ ಬಿನ್ನೆರ ದೂರ ದೂರ ಅದೇ ಕಬಡ್ಡಿ ಗೊಬ್ಬರ ಅವರ ಬೊಕ್ಕ ಬೊಕ್ಕ ಕಬಡ್ಡಿ ಗೊಬ್ಬಿನ ಅದೇ ಇದೆಲ್ಲ ಅವು ಏರು ಅವು ಶಿವರಾಮೇತ ಪೋಂಬೆ ಶಿವರಾಮೇನಾ ಅಲ್ಲಯ್ಯ ಕಂಡನೆನ ಬುಧರ್ ಅನ್ಪಿನಿಯ ಮದ್ಮೆ ಆತಿ ಜತ ಅವ ಆಯ್ ಬೊಕ್ಕ ಅದೇ ಅವು ನಿನ್ನ ಪೊಣ್ಣು ತೀರ ಬತ್ತನೆ ಅಂದ ಓ ಮುದ್ದು ಎಂಚಾನು ಬೇ ಏನ್ ಕೊಂಜಾಜಿಪ್ಪ ಗೋಂಕದ ವಾಡ್ಲಕ್ಕ ಆಣ ಮಾತ ಮಾಳುದಾನಿ ಅದೇ ಅಂಗಿದೆ ಪುದೆ ಅಪ್ಪ ಆಯ್ತವೆ ಅವೆಣ್ಣ ಪೊಡಿದಿ ಆತ ಜತ ನನ್ನ ಅವಡತ ಅದೇ ಉಲೆ ಪೋದೆ ಉಲೆ ಅಂಗಿದೆ ಪುದೆ ಕಬಡ್ಡಿ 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 ಹಾ ಈ ಕಬಡ್ಡಿ ಡೀ ಲಗಡಿ ಎಂಚಿನ ಅಯ್ಯೋ ದೇವರೇ ಎಂಕ ನಿಕ್ಕಲ್ ಬತ್ರ ನಿಕ್ಕಲ್ ತಿನ್ನೇರ ಕೊರ ಎಂಕ ವರ್ತು ಬೇಡ ಅಂತ ಆ ಪಾತೇರ್ ಪಾತೇರ್ ನುನ್ವಾದತ್ತದ ನಾ ಆ ಒಳ್ಳೆ ಪಣ್ಣಗ ಬಾಜಲ್ ಕಾಣಲ್ಲ ಬಾ ತಿನ್ನೆ ತಿನ್ನೆ ಸೇಮೆ ದಡ್ಡೆ ಬಾರ್ಲ ಆಯ್ಕೊಂಡಿಯ ಅವು ಸೇಮೆ ದಡ್ಡೆ ಅಂದನ್ನು ಸೇಮೆ ದಡ್ಡೆ ಅವು ಮಿಚ್ಚಾರು ಆ ಮಿಚ್ಚಾರ ಅವು ನಾಯಕ ಪಾಡ್ರಂದಿತ್ತನೆ ಆಯ್ ಕಂಡ ಗುಟ್ಟಿ ಪೋಪೆ ಪಂಡೆ ನಿಕ್ಕಲ ಒಲ್ಲ ಸರಿ ನಿ ಬರ್ಪುಂಡು ಒಂದು ನಿಕ್ಕಲ್ ತಿನ್ಲೆ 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 ನು ಸರ್ಬತ್ ಬೊರ್ಚಿವಣವ ಮಿಕ್ಸರ್ ನಾಯಿಗೆ ಬಾಡ್ರ ದೀತಿನ ನಾನೊಲ್ಲ ಸರ್ಬತ್ ಮೀನಿ ಕೈಕಾಂಜಿ ಕೊರ್ರ ದೀತಿಂದ ಸರ್ಬತ್ ಬರ್ಚಾ ಬಾ ಅತ್ತಿಯ ಭವಾನಿ ಇನ್ನ ಕಂಡನೆಂಚಲ ತೀರ್ಬೋತೆಯ ಅಂದಪ್ಪ ಈ ಈತ ಜವಾನಿ ಮಾರ ಇದ್ದಿ ಕೊಂಚ ಬೇತ ಒಂಜಿ ಪ್ರಾಯದ ಆನಂದದು ಮದಿಮಾರ ಇದ್ದೆ ಭವಾನಿ ದಾಯ್ತ ಪನ್ಪುಣ ಇರು ಯಾನ್ ಈ ಪ್ರಾಯಡ್ ಮದ್ಮ್ಯಾಂಡ ಒಂಜಿ ಪೊಣ್ಣು ಬಾಳೆಂದು ಇದು ಮದ್ಮ್ಯಾಂಡ ಊರ್ದ ಒಂದು ಉಬ್ಬಿಯಾರ ಆ ಅವಳು ತಪ್ಪಿಯ ಭಾರಿ ಮಳ್ಳ ತಪ್ಪಿಯ ಇತ್ತೆ ನಂದೂಳಗೆ ಎಂಕ್ ಎಂಕ್ ದಾದ ಕಮ್ಮಿ ಉಂಡು ಎಂಕ್ ಇಡ ದಾದ ಹೆಚ್ಚಿಗೆ ಉಂಡು ಅಂಚತ್ಯ ಎಂಕ್ ಇಪ್ಪುಡು ಒರಿ ಮಗಿ ಎಂಕೊಂಜಿ 30 ಎಕರೆ ಜಾಗ ಉಂಡು ಎಂಕ್ 30 ಎಕರೆ 30 ಎಕರೆ ಜಾಗ ಉಂಡ ಮತ್ತೆ ಏರೇಗ್ ಬನಿಗೆ ಅಣ್ಣಡಿತ್ತೆ 30 ಎಕರೆ ಜಾಗ ಉಂಡತ್ತ ಹೌದಾಯ್ತತ್ತ ನನ್ನ ಎನ್ನ ಕಂಡನಿ ಪಂತೆರುಂದು ಏನ್ ತೈತಿ ಬೊಕ್ಕ ಈ ಪೊಕ್ಕಡೆ ಕುಲ್ಲರ ಬಲ್ಲಿ ನಿನ್ನ ಜೀವನ ಈ ದುಂಬು ತೂಡು ಈ ಒಂಜಿ ಈದು ಕುಜಲಿ ಜನೊಂಜಿ ಜವಾನಿ ಪರಬನ್ ಮದ್ಮೆ ಆಡೊಂದು ಪಂತೆರುಂದು ಅಂದ ಆಂಡ ಮುಗ್ಗಿಂದ Wardrobe Kids and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Biomont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College, Ujire, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happiness Chocolatey Bar, Costume Cottage, SP Cinemas and Veda Marogya Ayurveda Aspatre.